ಲವ್ಬಿರ್ಡ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾಡಿಗ್ಲ ಯಾನ್ ಆ್ಯಕ್ಚುಲಿ ಮಸ್ದಿ ನೋಡ್ಬೇಕ ವ್ಲಾಗ್ ಮತ್ತೊಂದಿಲ್ಲ ಯಾನಿತ್ತೆ ಓಲಿಲ್ಲ ಪಂಡ ಅಮ್ಮನಿಲ್ಲ ಬೈದೆ ಒಂಜಿ ವಾರಾಂಡ್ ಇನ್ನು ಸಂಡೇ ಲಾಸ್ಟ್ ಸಂಡೇ ಬರ್ತಿತ್ತೆ ವೀಡಿಯೋಸ್ ಮನ್ಪರ ಇಜ್ಜಿ ಒಂತೆ ಅಮ್ಮಗಂತೆ ಹೆಲ್ತ್ ಇಶ್ಯೂಸ್ ಇತ್ತಂಡು ಅಂಚಾದ ಇತ್ತಂತೆ ಕರೆಕ್ಟ್ ಆಯ್ರೆ ಅದಕ್ಕೋಸ್ಕರ ಇತ್ತೆ ವ್ಲಾಗನ್ನು ಸ್ಟಾರ್ಟ್ ಮಾಡ್ತೆ ಯಾನು ತಿರುಶಾನ್ ಬಾಬುಲಲ್ಲೇ ಹರ್ನಂಜಿ ಪಂಡ ಇನ್ನು ಸಂಡೇ ಐತೆ ಒಂಚೂರು ಲೇಟ್ ರುಟೀನ್ ಪೂರ ಸ್ಟಾರ್ಟ್ ಆಗಿ ಒಂಚೂರು ಲೇಟ್ ಒಂಚೂರು ಗೊಬ್ಬರ ಬರುತ್ತೆ ಕಾಂಡೆ ಆಚೆ ಗೊಬ್ಬುದು ಪೂರ ಇತ್ತಂಡೆ ಪಕ್ಕ ಅಂಚನೆ ಗಾಯಸಾಲೆಗ ನನ್ನ ಒಂಜಿ ದಾದನ್ ಪೇರು ಈ ಬೇಳೆ ಕಾಳ್ದ ಪೂರ ಒಂಜಿ ಫುಡ್ ಮನ್ಪರಂಡು ಸೆರ್ಲಾಕ್ ಅವಿನ ಇಂಥ ವೀಡಿಯೋ ಏನು ಮನ್ಪೆ ಅಂಚ ಪೋಯ್ ಗಾಯ್ತೀನಿ ಸಾನಿನ ರುಟೀನ್ ಒಂಜಿ ಸ್ಟಾರ್ಟ್ ಮಾಡಿದ ವೀಡಿಯೋ ನಾನು ಇತ್ತೆ ಪಾಡೋಮ್ ಪೋಪೆ ನಾನು ಸರಿ ತಂಜಿ ಸಾನಿಗೆ ಎಣ್ಣೆ ಪೂಜೆ ನೇರ್ದಿಂಚೆ ಸ್ಟಾರ್ಟ್ ಮಾಡ್ಬೇಕ ನಮ್ಮ ಗಾಯಸ್ ಇನ್ನು ಸಂಡೇ ಸ್ಪೆಷಲ್ ತುಲೆ ಪಾಪ ಮಾಂಜಿ ತಂದೇರು ಮಲವಲ್ಲ ಮಾಂಜಿ ಮಲ್ತಂದುಲ್ಲೇರು ಲಡ್ಡುಂಡು ಮಾಂಜಿಂಡು ಬೊಕ್ಕ ಬಂಗುಡುಂಡು ಬೊಕ್ಕ ಆಯ್ತು ಅಡಿಷ್ಟು ಭೂತ ಇಲ್ಲ ಉಂಡು ಕೆಲವು ಮೀನುಲ್ಲ ಪಪ್ಪಾಗಿತ್ತೆ ಮಲ್ಪರೆ ಪಾಪ ಒಂಜಿ ರೆಡ್ ಪಾತಿರದಲ್ಲ ಪಂದೆ ಪಾರಿಸೋಕದ ಮಾಂಜಿ ಒಂಜಿ ಐನಾಜಿ ತಿಂಗಳ ಮಾಂಜಿ ಮೀನು ಕಂದದ್ದು ಧಾರಾವಾಳ್ಪುನು ಇನ್ನೊಂಜಿ ಕಂಟೇರಿ ಎನ್ನ ಮಗಳು ಮಂಡೋಳು ಪಪ್ಪ ಒಂಜಿ ಎಡ್ಡೆಂದಿನ ಮೀನು ಕಂಡ್ಲಿ ನಾನು ಮಾಂಜಿಲ ಅಂಜಲ್ಲ ಕರೋಡು ನೆನ್ನಿ ಅಂಜಲು ಎಡ್ಡೆಂದಿನ ಅಂಜಲ್ ಟಿಕಜಿ ಐಕ್ ನೆಕ್ಕೊಂಜಿ 600 ರೂಪಾಯಿ ಕೊಡ್ದು ಅರ್ಧ ಕೆಜಿ ಮಾಂಜಿ ಕಂತೀನಿ ಅರ್ಧ ಕೆಜಿ ತಿನ್ನೋಡ ಅಂಡ ಕೊರಡು ಕೊರಡವ ತಿನ್ಪ ಗೀತಕ್ಕಾಗದಲ್ಲ ತಿನ್ರ ಜೊತೆ ಗೀತಕ್ಕಾಗಿ ನಾಳು ಬೂತಾಯಿ ಕಂತೆಗೆ ಬಾಲ್ ಸೋಕದ ಬೂತಾಯಿ ತಿನ್ಕೋಲಾಲು ಅದೇ ಮಾಂಜಿ ಕೊತ್ಬೇಡಿ ಇತ್ತೆ ನಂಜಿಗೆ ಅಲ್ಲ ಮಂಜಿರ್ದು ಗೂಂಜಿ ಬಿದ್ದಾಗತ್ತಲ್ಲ ಅಂದ ಒಂದು ಆಡು ತೂಪೇರು ಖಾಲಿ ಅಂಕೊಳ್ ತಿನ್ಪ ಅತ್ತಮ್ಮ ಅಂಚ ಅರೆಗುತ್ತಲೆ ಮಾಂಜಿ ಮಾಡುವ ವಿಧಾನ ಎಂತ ಪಂಡ್ಲಮ್ಮ
ಗೈಸ್ ಸಾನ್ವಿಜ ತಾಂಡಿತ್ತೆ ಹಿತೆ ತೊಲೆ ಒಂತ ದಾದನ ಇನಿ ಒಂತ ಮುಗಾಲುಂಡು ತೂಕ ಆಂಡಲ್ಲ ಮುಗಾಲುಂಡು ದೊಂಬು ಬೋಡು ನೆಕ್ ಆ್ಯಕ್ಚುಲಿ ಡ್ರೈ ಮನ್ಪರೆ ಬೇಬಿ ಗೊಂಜಿ ಫುಡ್ಡನ್ನು ನಾನು ಸ್ಟಾರ್ಟ್ ಮಾಡ್ಬೇಕ ಪಂದು ಅದಕ್ಕೋಸ್ಕರ ದಾದ ಮಾತ್ರ ದೆತ್ತೊಂದು ನಿಕ್ಲೆ ಪನ್ಪೆ ಫಸ್ಟ್ಗೆ ನಾನೊಂದು ರೈಸ್ ದೆತ್ತೊಂದು ನಿಕ್ಲೆ ಓ ರೈಸ್ಲ ದೆತ್ತೊನೊಲ್ಲಿ ತೊಲೆ ಒಂದು ಎಡ್ಡೆ ರೈಸ್ ನಿಕ್ಲೆಗೆ ಜೋಕ್ಲೆಗೆ ಬಡಾವುಗೊಂದು ಕೇಂದ್ರ ಕೊರ್ಪೇರು ಅಲ್ತು ಬೊಕ್ಕ ನಾನು ಕೆಲವು ಬೇಳೆಕಾಳು ದೆತ್ತೊಂದೆ ನೆಟ್ ಬೇಳೆಕಾಳು ಒಂದು ಮೂಂಗ್ ದಾಲ್ ಒಂದು ಮಸೂರ್ ದಾಲ್ ಒಂದು ಊರದ್ ದಾಲ್ ಅಲ್ತು ಬಕ್ಕ ಒಂದು ಗೋಧಿ ಅಂತಲೇ ಒಂದು ಬ್ರೋಕಾನ್ ಬೀಟ್ ಪಂದುಂಡು ಬ್ರೋಕಾನ್ ಬೀಟ್ ತಿಕ್ಕೊಂಡು ನಿಕ್ಲೆಗೆ ಅಲ್ತು ಬಕ್ಕ ಒಂದು ಮೂಜಿ ಬಾದಾಮ್ ದೆತ್ತೊಂದೆ ಒಂದೈತೆ ಪ್ರೊಸೀಜರ್ ಎಂಚ ಪಂಡ ಫಸ್ಟ್ಗೆ ರೈಸನ್ನು ಅಲ್ತು ಬಕ್ಕ ಒಂದೇನು ಪೂರ ದೆಕ್ಕೋಡು ದೆಕ್ಕದು ಒಂಚೂರು ದೊಂಬುಗು ಇತ್ತಾನೊಂಜಿ ಒಂಜಿ 15 ಗಂಟೆ ಆಂಡ್ ಒಂದೇನು ಇತ್ತಾನು ಪಾಡುವೆ ದೊಂಬುಗು ನುಂಗರೆ ಪಾಡುವೆ ಹಲ್ತು ಬೊಕ್ಕ ಬೈಯದದು ಪೊಡಿ ಮಂತ್ವೆ ಒಂದೇನು ಪೂರ ಸೊ ಇತ್ತೊಂದೇನು ಶೋಕ್ ಮಂತ್ ವಾಶ್ ಮಂತು ನೋಡು ಗೈಸ್ ಇತ್ತುಲೆ ನಾನು ಒಂಜಿ ಅರ್ಧ ಕಪ್ದಾದ ರೈಸ್ ದತ್ತೊಂತಲೆ ಒಂದೇನು ಫಸ್ಟ್ ವಾಶ್ ಮಂತೊಂಡ ರೈಸ್ ಫುಲ್ ವಾಶ್ ಆದಾಂಡ್ ನಾನೈತೆ ತುಲೆ ಒಂದು ಬೇಳೆಕಾಳಿನ ಪೂರ ನಮ್ಮ ದೆಕ್ಕೊಂಗ ಮುಂದಿತ್ತೆ ಲಾಸ್ಟಿಗೆ ಗೋಧಿನಿ ಅನ್ನ ದೆಕ್ಕೊಂದಿಲ್ಲ ದಪ್ಪಂಡ ಗೋಧಿ ಬೊಕ್ಕ ಅರಿನ ನಮ್ಮ ಒಟ್ಟಿಗೂ ಮನ್ಪೋಡು ಒಂಚೂರು ಡ್ರೈ ಮನ್ಪೋಡು ಅದಕ್ಕೋಸ್ಕರ ಗೋಧಿನಿ ನಾನು ಲಾಸ್ಟಿಗೆ ಪಾಡೊಂದಿಲ್ಲ ತಲೆ ಗೈಸ್ ನಿಕಲೆಗೆ ಒವ್ವು ದೆತ್ತೊನೊಡೊಂದು ಪಂಡ ಆಂಡ್ ಏತತ್ತು ಕ್ವಾಂಟಿಟಿ ದೆತ್ತೊನೊಡೊಂದು ಪಂಡಿಜಿ ಒಂದು ಅರ್ಧ ಕಪ್ ದಾತ ನಾನು ರೈಸ್ ದೆತ್ತೊಂದು ದಪ್ಪಂಡ ಅಲ್ಲಿ ಒಂಜಿ 2 ವಾರ ಬತ್ತಂಡ ಯಾವ ತೂಕ ಎಂಚಾಪುಂಟಂದು ಮಸ್ತ್ ಮನ್ಪರೆ ಪೋಂದಿಜಿ ಅಂಚನೆ ನಾನು ಗೋಧಿನ 1.5 ಸ್ಪೂನ್ ದತ್ತೊಂದೆ ಅಲ್ತು ಬೊಕ್ಕ ಉಡ್ದು ದಾಲನ್ನು ಮಾತ್ರ 1 ಸ್ಪೂನ್ ದತ್ತೊಂದೆ ಬೊಕ್ಕ ಮಸೂರ್ ಬೊಕ್ಕ ಮೂಂಗ್ ದಾಲನ್ನು 1.5 ಟೇಬಲ್ ಸ್ಪೂನ್ ದತ್ತೊಂದೆ ಮೂಜಿ ಬಾದಾಮ್ ದತ್ತೊಂದೆ ಈ ಥರ ಪೂರ ವಾಶ್ ಆ್ಯಂಡ್ పోయి నమ్మించి రప్ప నుంగారని పాడగా గాయస్ ముల్ నాయలు నాకు కాటం నుంచి మస్తుಲ್ಲ ಮತ್ತು ಅಂಚಿಟ್ಲ ನಾಯಿ ಇಂಚಿಟ್ಲ ನಾಯಿ ಪೂರಲ್ಲ ಸ್ಲ್ಯಾಪ್ಡ್ಲ ಪಾಡ್ಲಕ್ಕಜ್ಜಿ ಅದಕ್ಕೋಸ್ಕರ ಒಂಜಿ 2 ಚೇರಿನ ದೀತ ಅಂಚೆನೆ ಒಂಜಿ ಕಾಟನ್ ಕುಂಟು ದಿಕ್ತಲ್ಲ ನೆಟ್ಟು ಫುಲ್ ಇಂಚ ಬುಡ್ಪಾಗ ಬೈಯಾಂಡ್ ತುಲೆ ಅರಿ ಪೂರ ಆಲ್ಮೋಸ್ಟ್ ಡ್ರೈ ಆತಡ್ ಈಗ ನಮ್ಮ ರೋಸ್ಟ್ ಮನ್ಪುಗ ಫಸ್ಟ್ ನಾನು ಅರಿನ ಬೊಕ್ಕ ಗೋಧಿನ ರೋಸ್ಟ್ ಮನ್ಪು ಒಂತೆ ತುಲೆ ಅರಿ ಒಂಚೂರು ರೋಸ್ಟ್ ಆಯ್ ಬೊಕ್ಕ ಗೋಧಿನ ಪಾಡೋಡು ಅವಳು ಒಂತೆ ರೋಸ್ಟ್ ಆಗೋಡು ರೆಡ್ ಸೈಡ್ ದೀಕ ಅಂಚೆನೆ ನಮ್ಮ ಬಾಕಿದ ಬೇಳೆ ಕಾಳನ್ನು ಪೂರ ರೋಸ್ಟ್ ಮಾಡ್ಕೊಂಡು ತುಲೆ ರಡ್ಡೆಲ್ಲ ಮಿಕ್ಸ್ ಮಾಡ್ಕೊಂಡು ಏನೈತೆ ಇತ್ತೆ ಒಂದು ಚಪ್ಪೆ ಅವಳು ಚಪ್ಪೆ ಬೊಕ್ಕ ನಮ್ಮ ಪೊಡಿ ಮನ್ಪುಗ ದೆಪ್ಪೋಡು ತುಲೆ ಆಯ್ತಾ ಒಂಜಿ ಪೊಡಿ ತುಲೆ ಇತ್ತ ಫುಲ್ ನೈಸ್ ಆದ್ ತೋಜು ನಿಕ್ಲೆಗು ಒಂಜಿ ಇಟ್ಟದಲ್ಲಕ ಒಂತ ಪೊಡಿ ಉಂಡು ನಾನು ಅದರ ಒಂಚೂರು ಮಲ್ಕೊಂಡ ಬೊಕ್ಕ ನಮ್ಮ ಗಟ್ಟಿ ಗಾಳಿ ಪೋಂದಿನ ಒಂಜಿ ಡಬ್ಬದ ಉಲೈ ಜಿಂಜಾದಿ ಓಡು ನಾನು ಒಂಜಿ 2 ವಾರಕ್ಕೆ ತಕ್ಕ ಮಲ್ತೀನಿ ಜಾಸ್ತಿ ಮನ್ಪರೆ ಪೋಯ್ಜಿ ತುಕ್ಕ ಸಣ್ಣ ಒಂದು ಎಂಚ ಹಾಕೊಂಡು ಬಂದು ಅದೇ ಬೊಕ್ಕ ನಿಕ್ಲೆದು ನೆಕ್ ಬೇರೆ ಬೇಳೆ ಕಾಳನ್ನ ಹ್ಯಾಡ್ ಮನ್ಕೊಲಿ ಎಕ್ಸಾಂಪಲ್ ನಿಕ್ಲೆಗೆ ಒಂಜಿ ಕುಡು ಬೋಡಿತ್ತಲ್ಲ ಕುಡುವ ಬೇರೆ ಪೂರ ಆ್ಯಡ್ ಮನ್ಕೊಲಿ ಬೊಕ್ಕ ನಿಕ್ಲು ಇತ್ತೆ ಕೆಲವರು ಪನ್ವಾರೆ ಇಂಕ್ ರಾಗಿ ಕೊರ್ಲೆ ರಾಗಿ ಮಸ್ತ್ ಎಡ್ಡೆ ರಾಗಿ ಎಸ್ ಮಾತಾಡಕ್ಕೆ ಗೊತ್ತುಂಟು ರಾಗಿ ಎಡ್ಡೆ ಗಟ್ಟಿ ಜೀವಗು ಅಣ್ಣ ಈಗ ಸಾನ್ಯ ಬಾಬ ಫುಲ್ ಶೀತತ್ತ ಪಟ್ಟದಾರ ಶೀತ ಅರೆಗೆ ಅಂತ ಧ್ಯಾನ ರಾಗಿನಲ್ಲಿ ಸ್ಕಿಪ್ ಮಾಡ್ತೆ ಜಾಸ್ತಿ ರಾಗಿ ಕೊರ್ರೆ ಪೋಪುಜಿ ಅಡ ಕೊರ್ಪೆ ಒಂಚೂರು ಮಲ್ಲ ಅವಾಯ್ಡ್ ಬಂದು ಇತ್ತೆ ಬೊಡ್ಚಿ ಸಬ್ಜೆಕ್ಟ್ ಬಂದು ಅದಕ್ಕೋಸ್ಕರ ಏನು ರಾಗಿನ ಸ್ಕಿಪ್ ಮಾಡ್ತೆ ಅದಕ್ಕೆ ಗೋಧಿನ ಅನ್ನಕ್ಕೆ ಆ್ಯಡ್ ಮಾಡ್ತೀನಿ ಗೋಧಿಲ ಗಟ್ಟಿ ಅದಕ್ಕೋಸ್ಕರ ಗೋಧಿನ ಆ್ಯಡ್ ಮಾಡ್ಕೊಂಡಲ್ಲ ನನಗೆ
ಒಂದೊಂದಿನ ಪಾಯ್ಕ್ ಈ ಸ್ಟೋವ್ ಮಂತಿಕ ಪಕ್ಕ ಸಾನಿ ಬಬ್ಬಗಿನಿ ಆಲ್ರೆಡಿ ಕತ್ತಾರೆ ಅವ್ನು ಬರ್ತಾನೆ ಬೊಡ್ಚಿ ಎಲ್ಲನೇ ಆಯ್ತಾ ಒಂಜಿ ನೆಕ್ಸ್ಟ್ ವೀಡಿಯೋ ಬರೋಡಿಕ್ಲೇಗ ನಾನು ಎಂಚ ಅಲ್ಲಿಗೆ ಮಂತು ಕೊರ್ಪೆ ಅನ್ಪಂದು ಅದನ್ನೇಟ ಒಂಚೂರು ಕಾಪು ಹೊಡ್ನಿಕ್ಕಲು ಗೈಸ್ ಕೊಪ್ಪಕ್ಕೆಲ್ಲ ತರಕಾರಿ ಬರೋ ಮಲ್ತದೆ ಇರ್ತಲೆ ಮಂಗ್ಲಕ್ಕೆಲ್ಲ ತರಕಾರಿ ಬರೋಲ್ಲ ತೋಚಂದು ಉಪ್ಪು ನಿಕ್ಲೆಗೆ ಪಿರಾವಡ್ ಸಾನ್ವಿ ಬಾಬೆಲ್ಲ ಬುಳ್ತೊಂದ್ಲ ಒಲ್ಲೇರು ಅಂಚ ತಲೆ ಬದನೆ ಪುರಂಡು ಶೋಕ್ ಆತನ್ ಮಾತ್ರ ಈ ಸತಿ ಬದನೆ ಮಾತ ಮತ್ತೆ ಆಲ್ರೆಡಿ ಕತ್ತಲೆ ಬರೊಂದುಂಡು ಹೆಂಗೆ ಬಿಡ್ತೇನೆ ಟೀನೈತಿರು ಬಂದಿಲ್ಲ ಶಾನು ಬಾಬಾ ತಿಳ್ತಂದಿಲ್ಲೇರು ಚೆನ್ನ ಐ ಚೆನ್ನ ಚೆನ್ನ ಓನು ಓನು ಗೈಸ್ ಇನ್ನಿತ ಒಂಜಿ ಸಿಂಪಲ್ ವಿಡಿಯೋ ಈ ಒಂಜಿ ಶಾರ್ಟ್ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಪ್ಪು ನೆನ್ಮೆ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ಲ ಮನ್ಪ್ಲೆ ಶಾನು ಬಾಬಾ ಗಂಜಿ ಇಂಜನ್ ಪೇರಿ ನಾನು ಎಲ್ಲರ ಬಕ್ಕ ಫುಡ್ಡನ್ನು ಕೊರ್ಕ ಆಯ್ತು ವೀಡಿಯೋನ ಮನ್ಪೆ ನೆಕ್ಸ್ಟ್ ವಿಡಿಯೋ ಬರ್ಪುಂಡು ನಿಕ್ಲೆಗೆ ಸರಿ ಗೈಸ್ ನಾನು ನೆಕ್ಸ್ಟ್ ವ್ಲಾಗ್ ಇಡ್ತೆ ಟಾಟಾ ಬಾಯ್.